V4 ನ್ಯೂಸ್ದ ಊರೂರದವರು ಕಾರ್ಯಕ್ರಮ ನಿಗಲೇನು ಮಾತ ಎತ್ಕೊಂದುಲ್ಲ ಸೊಲ್ಮೆ ಸಂದ ಒಂದು ಪಂಡ್ಪಿಂದಾದ ಪಂಡ ಇತ್ತ ಕುಡ್ಲದಲೈ ಅಂಚನೆ ವಿಮಾನ ನಿಲ್ದಾಣದ ಅಂಚೆ ಪೋಪಿನ ಪಂಡಾಣ ಎಂಕಲೆ ಅಲ್ಪ ಕುಂಜತ್ತ ಬೈಲು ತಿಕ್ಕುಂಡು. ಏತು ಸುಲಭದ ಊರು ಆಂಡ ಅರ್ಥ ಮಲ್ತೊಂಡ್ರೆ ಏತ್ ಬಂಗುಂಡು. ಕುಂಜ ಜತ್ತದ ಬೈಲು ಒಂದು ಈ ಊರದ ಪುದರ್ ಬರ್ರೆ ಕಾರಣ ಕುಂಜ ಜತ್ತದ ಬೈಲು. ಮೂಲು ಗುಡ್ಡ ಕುಂಜ ಗುಡ್ಡೆ ಉಂಡು, ಎತ್ತರದ ಜಾಗಗು ಕುಂಜ ಅನ್ಪಿನ ಪುದರ್ ಬರ್ಪುಂಡು. ಆ ಕುಂಜೋಡು ಜತ್ತನ ತೀರ್ಥ ಬೈಲುಂಡು, ಬೈಲು ದಾಟಣ ತುದೆ ಅಂದರೆ ಕುಡ್ಲಾಡು ಬರ್ಪಿನ ಪಲ್ಗುಣಿ ತುದೆ ಅಲ್ಪ ಉಪ್ಪು. ಆ ಕುಂಜದ ಏರ್ದ ಕುಂಜ ಜತ್ ಬೈಲು ಅನ್ಪಿನ ಒಂಜಿ ಊರ್ದ ಪುದರ್ನ ಏತ್ ಪೊರ್ಲು ಅಂಚನೆ ಕುಂಜತ್ ಬೈಲು ಪಂಡುದು ಏತ್ ಸುಲಭಡು ಮಲ್ದೆರ್. ಆ ತುಪ್ಪನ ಕೆಲವು ಕಡೆ ಎಂಕುಲು ಬಂಗೋಡು ಊರ್ದ ಪುದರ್ನ ಮಲ್ಪುವ. ಕುಂಜತ್ತ ಬೈಲ್ಡ್ ಇಂಚಿ ಬತ್ತನೆ ಎಂಕಲೆ ತಿಕ್ಕುಂಡು ಮರಕಡ, ಮರಕಡ ದಾಲಜ್ಜಿ ಉಂದು ಮುರಕಡ ಪಂಡುದು. ದುಂಬ್ದ ಕಾಲಡು ಮುರ ಎನಿಕ್ಲ ಉಂಡಲ್ಪ ಮುರಕಲ್ಲದ ಜಾಗವು ಒಂತ ಬೈಲು ದಾಟಂಡ ದುಂಬ್ದ ಕಾಲಡು ತುದೆ ದಾಟೊಂಡಿತ್ತಿನ ಕಡಪುದ ಜಾಗ ಅಂಚಾದ ಆ ಜಾಗಗು ಮುರಕಡ ಅನ್ನೋದು ಪುದರ್ ಇರ್ತದೆ. ಆ ಮುರಕಡೋಡು ಜಾತದ ಆಪೆಲ್ ಪೋಂಡಲ ಒಂಜಿ 100 ಮೀಟರ್ ದಾತ ಬೈಲು ಬೊಕ್ಕ ಕೂಡ ಮುರತ ಏರಿಯಾನೆ ಅಂಚಾದ ಅವು ಮುರ ಊರು. ಮುರ ಊರು ಪೋದು ಇತ್ತಿ ಮರ ಊರು ಆತಂಡು ಅಂಚನೆ ಮುರಕಡ ಪೋದು ಮರಕಡ ಆತು. ಆ ಮುರ ಊರುದಂಚಿ ಮಿತ್ತು ಪೋಣು ಪಂಡಾಡ ಎಂಕಲು ಆದ್ಯಪಾಡಿ ಬದಲ ಇಂಚಿನ ಬೇತೆ ಬೇತೆ ಊರುಗು ಪೋಪ, ಕರಂಬಾರುಗು ಪೋಪ. ಕರಂಬಾರ್ ಅನ್ಪಿನವು ಒಂಜಿ ಪತ್ತಿರುವ ಉಂಡು, ಒಂಜಿ ರಡ್ಡು ದಾಲ ಪತ್ತಿರುವ ಕರಂಬಾರಲು ಉಲ್ಲ. ಪೂರಾ ಕರಂಬಾರಲ ಕೂಡ ಗುಡ್ಡದ ಮುದೆಲಿಡು ತೋಡುದ ಅರಟು ಇಜ್ಜಿಡ ತುದತ ಬರಿಟು ಉಪ್ಪುವ ಕಾರ್ ಪಳ್ಳ ನೀರು ಪಂಡದ ಉಡುಕೆ ಪಂತ ನಿಲ್ಕು ನೀರುದ ಕಾರು ಪಂಡದ ಲಾಯ್ಕ್ ಅರ್ಥ ಉಂಡು. ಅಂಚಿನ ಕರಂಬು ಪಾರು ಪಾರು ಪಂಡ ಪಾರು ಪಂಡಲ ತೋಡು ತುದೆ ಪಂಡದೇ ಅರ್ಥ. ಕರಂ ಪಾರ್ ಅನ್ಪಿನವು ಕಾರಂ ಪಾರ್ ಅನ್ಪಿನವು ಕರಂಬಾರ್ ಆತುಂಡು. ಗುರುವಾಯನ ಕೆರೆಟ್ ಆಪೆಲ್ ಪೋಂಡಲ್ ನಿಗಲೆ ಕರಂಬಾರ್ ತಿಕ್ಕೊಂಡು ಕೆಲವು ಕರಂಬಾರ್ ಅಂಚನೆ ಈ ಪಾವಂಜೆ ಅನ್ಪಿನ ಒಂಜಿ ಜಾಗ ಉಂಡು ಏತುಂಡು ಪಂಡದ ಇಜ್ಜೊಂಜಿ ಪತ್ತಿರುವ ಎಂಕಲೆ ತೂತಪ್ಪ. ಧರ್ಮಸ್ಥಳಡ್ಲ ಪಾವಂಜೆ ಉಂಡು, ಕಾಪುಡ್ದ ಆಪೆಲ್ ಪೋಂಡ ಪಾವಂಜೆ ಉಂಡು, ಕೊಳಲೇರಿದಲ್ಪ ಪೋಂಡ ಪಾವಂಜೆ ಉಂಡು, ಬೆದ್ರದ ಕೈತಲ್ ಪೋಂಡ ಪಾವಂಜೆ ಉಂಡು, ಕಾಸರಗೋಡಿಗೆ ಪೋಂಡ ಪಾವಂಜೆ ಉಂಡು. ಪೂರಾ ಈ ಪಾವಂಜಲ ತುದೆತ ರೊಟ್ಟೆ ಉಲ್ಲ ಅವು ಭಾರಿ ಮುಖ್ಯವಾಯಿನ ವಿಷಯ. ಲೇಪಂಡ ತುದತೆ ನೀರು ಮುಲ್ಪ ಪಾವ್ದು ಈ ಪಾವಂಜಲ ಕೈತಲ್ ಕೆಲವು ಅಮ್ಮುಂಜಲ ರಡ್ಡು ಮೂಜಿ ಕಡೆಟ್ ಉಂಡು. ಅಂಜ ಪಂಡ ಎಂಕಲ್ ದುಂಬೆ ಪಂತ ಕುಂಜತ್ತ ಬೈಲು ಪಣೋಡು ದುಂಬು ರಡ್ಡು ಜಾಗ ಎಂಕಲ್ ಪಣೋಡಾಪು. ಒಂಜಿ ಅಂಜ ಬೊಕ್ಕೊಂಜಿ ಪಂಜ. ಪಂಜ ಅನ್ಪಿನ ನೀರ್ದ ಪಜ್ಜದ ಊರಾಡ, ಅಂಜ ಪಂಡ ನೀರು ಮರಿಯಾಲೋಡು ಪೊಗ್ಗುದು ಬರ್ಪಿನ ಊರಾಡ, ಕುಂಜ ಪಂಪಿನ ಸುತ್ತ ನೀರುಪ್ಪು ಅಥವಾ ಬದಿಟ್ ನೀರುಪ್ಪು ಆಂಡ ಅವು ಏರುಡುಪ್ಪುಂಡು. ಕುಂಜತ್ತ ಬೈಲಾಂಡಲ ಅಂಚೆನೆ, ಕುಂಜಾರು ಗಿರಿಯಾಂಡಲ ಅಂಚೆನೆ, ಕುಂಜಾಲ ಆಂಡ ಅಂಚೆನೆ, ಪೂರಲ ಅಂಚೆನೆ ಉಪ್ಪುವ. ಕುಂಜಾಲಡೆ ಅಂಚಿನ ಪಂಡ ಕುಂಜದ ಜೊತೆ ಜಾಲುಂಡು. ಈ ಪಾವಂಜೆಡೆ ಎಂಚಿನ ಆಪುಂಡು ಪಂಡ ನೀರು ಪರತದು ಅಂಜದ ಮಿತ್ತು ಪೋಪುಂಡು. ಪಂಡ ಮುಲ್ಪ ಬದಿಟೆ ಪಾವಂಜದ ಬದಿಟೆ ನಿಗಲೆ ಒಂಜಿ ಗುಡ್ಡೆಲ ಉಪ್ಪು ಅವಲ ಮಸ್ತ್ ಕಡೆ ಟೆಂಕಲ್ ತೂವೊಂದುಲ್ಲ. ಅಂಚನೆ ಪಾಂಗಾಳ ಅನ್ಪಿನ ಊರು, ಪಾಂಗಾಳ ಊರ್ಲ ಅಂಚನೆ ಧರ್ಮಸ್ಥಳದ ಅಲ್ಪಲ ಉಂಡು, ಉಡುಪಿದ ಅಲ್ಪಲ ಉಂಡು, ಅಂಚನೆ ಬೊಳ್ಳದ ಊರುಲು ಧರ್ಮಸ್ಥಳದ ಅಲ್ಪಲ ಒಂಜಿ ಬೆಳ್ಯೂರು ಉಂಡು, ಬೊಳ್ಯೂರು ಉಂಡು, ಬಂಟ್ವಾಳ ತಾಲೂಕದ ಬೊಳ್ಳೂರು ಉಂಡು. ಬೊಳ್ಳೂರು ಪೂರಲ ಬೊಳ್ಳಗೆ ಸಂಬಂಧಪಟ್ಟ ಕುಡ್ಲದ ಮೂಲ ಪುದರೆ ಬೋಳೂರು, ಬೊಳ್ಳ, ಬೊಳ್ಳದ ಊರು, ಬೋಳಾರ, ಬೊಳ್ಳದ ಊರು. ನೀರಿಗೆ ಸಂಬಂಧಪಟ್ಟಿಲ್ಲ ಎಂಕಲ್ ನಾಡೊಂದು ಪೋಂಡ ಇಂಚ ಏತೇತೋ ಊರುಲು ಎಂಕಲೆಗ್ ತಿಕ್ಕೊಂದುಪ್ಪುವ ಪೋಂದುಪ್ಪ. ಅಮ್ಮುಂಜ ಅನ್ಪಿನ ದಾದ ಉಂಡು ಅಂಚಾಂಡ ದಾಯೆ ಪಂಡ ಪಾಂಗಾಳ ಅನ್ಪಿನವು ಪಾಂಜ ಅನ್ಪಿನವು ಅವೇ ಅಕ್ಕಪ ಬದಿ ಬದಿಟೇ ಇತ್ತದ ತಗ್ಗಡಿತ್ತುಂಡ ಅಮ್ಮುಂಜ ಅನ್ಪಿನ ಏರಡುಪ್ಪುಂಡು ಪುರಾಲ್ ದಾಂಟಣ ನಿಗಲೆ ಅಮ್ಮುಂಜ ತಿಕ್ಕುಂಡು ಪುರಾಲ್ ದಾಂಟಿನದಗಲ ನಿಗಲೆ ಅಮ್ಮುಂಜ ತಿಕ್ಕುಂಡು ಅವು ಅಮ್ಮುಂಜಲ ಒಂಚೂರು ಗುಡ್ಡೆನು ಅಂಚನೆ ಪಾಂಜದ ಬದಿಟ್ಟು ಕೊಳರ್ಗಿರ ಅಲ್ಪಲ ಅಮ್ಮುಂಜ ಉಂಡು ಒಂದು ಪೂರ ತುದದ ಆ ಬದಿಟ್ಟು ಉಪ್ಪುನ ಗುಡ್ಡೆಲಾದುಂಡು. ಅಂಚೆ ಅದು ಕುಂಜಾರ ಬಕ್ಕ ಅಂಜ ಬಕ್ಕ ಪಂಜ ಗೊಪ್ಪುನ ಪೂರಲ ನೀರ್ದ ಸಂಬಂಧ. ಐಟ್ ಕುಂಜಡು ಮಾತ್ರ ನೀರು ಮಿತ್ತು ಬರ್ಪುಜಿ, ಕುಂಜ ಏರಡುಪ್ಪುಂಡು ನೀರು ತಿರ್ತಡುಪ್ಪುಂಡು. ಅವು ಕುಡ್ಲದ ಕುಂಜ ಜತ್ತದ ಬೈಲು ಪೋಯ್ ಬಕ್ಕ ನಿಗಲ್ ನೀರು ತೋಲಿ ಕುಂಜಡೆ ನೀರು ತೋರೆ ಬರ್ಸವತ್ರ ನೀರು ಬರ್ಪುಂಡು. ಇಡವು ಕುಂಜ ಗುಡ್ಡೆ ಕುಂಜಾಲ ಅಣ್ಣ ಅಂಚನೆ ಕುಂಜಾಲ ಗುಡ್ಡೆ ಅವು ಜಾಲದ ಮಲ್ಲ ಗುಡ್ಡೆ ಅವರೆ ಜಾಲದ ಅಂಚೆ ಅಗೆಲ ಉಪ್ಪುನ ಗುಡ್ಡೆ ಅವು ಕುಂಜಾಲು. ಅವು ನೀರು ತೂವೆರೆ ಪೋಂಡ ಆ ಸ ಆ ಬದಿ ಕಾಡ್ಲ ಪೋಲಿ ಈ ಬದಿ ಕಾಡ್ಲ ಪೋಲಿ ತುದೆ ತಿಕ್ಕುಂಡು. ಇಂಚ ಪ್ರತಿಯೊಂಜಿ ಊರುಗಳ ಒಂಜಿ ವಿಶೇಷವಾಯಿನ ಅರ್ಥಲು ತುಳುಟು ಉಲ್ಲ. ಅಂಚ ತುಳುತ ಊರ್ದ ಪುದರ್ ಮತ್ತು ಪಂಜ ಎಂಪಿನ ಐತೆ ನಿಗಲು ಕುಂದಾಪುರದ ಅಂಚೆ ಪಂಡ ಹಂಜೆ ಮಲ್ತು ಬಿಡ್ತಾರೆ ಅವೇನು. ಅವು ಹಂಜಗಲ ಪಂಜಗಲ ಸಂಬಂಧ ನೀರ್ದವೆ. ಇತ್ತ ಪಡಂದು ಊರೂರ್ದ ಊರು ಕೊಂಚ ಕಡೆ ಪಡಂದು ಮಾತಗಲ್ಲ ತೂವೊಂದು ಪುಲ ವಿ4 ನ್ಯೂಸ್ ಬೊಕ ಎಂಕಲ ಯೂಟ್ಯೂಬ್ ಚಾನಲ್ ನಿಗಲು ಮಾತ ಶಾಲೆ ಪಣಂದು ಮಲ್ತೊಂದುಲ್ಲ ಮಾತಗಲೆಲ್ಲ ಕೊಡೊಂಜಿ ಸೊಲ್ಮೆ.